ಟಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡುದ ಪ್ರದರ್ಶನ.
ಹಲ್ ಅಕೇರಿದ 2 ನಿಮಿಷ. ಟ್ಯಾಲೆಂಟ್ ಟೈಗರ್ಸ್ ಮಂಗಳೂರು ನನ್ನ ದುಮ್ಮುಗು ನಿಕುಲು ಪರ್ಬದ ಪಿಲಿನ ಜಪ್ಪವನ್ನು ಅಂಚಿತ್ತಿನ ಪಡ್ತು ಪರ್ಬದ ಪಿಲಿ ಎರಡು ನಿಮಿಷದ ಅವಕಾಶದ ಪರ್ಬದ ಪಿಲಿ ತಯಾರುಲಾರ ರೆಡಿಯಾ ಸಮಯ ಇತ್ತೆ ಆರಂಭ ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಅಕೆರಿಗಾದ ತಂಡದ ಕಪ್ಪು ಬಿಲಿ ಜಪ್ಪನ ಚಿತ್ತಿನ ಪಡ್ತು ಬ್ಲಾಕ್ ಟೈಗರ್ ಕಪ್ಪು ಬಿಲಿ ಸಮಯ ಇತ್ತೆ ಆರಂಭ
ಹಲ್ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡಿಗೆ ಬರಡು ಬೊಕ್ಕರನ್ ಜೋರ ಏನನ್ಸುತ್ತೇನ ಕೈತಾಡಿದ ಗೌರವ ಬಾರಿ ಒಂಜಿ ಅದ್ಭುತವಾದ ಅನ್ಸುತ್ತೇನ ಪಿಲಿಗೊಬ್ಬನಿ ವೇದಿಕೆ ಕಂತದೇರು ಅಂಚಾದ್ ನಮ್ಮ ಪಿಲಿಬರ್ಬ ಎಸಳು ಮೂಜಿ ಪೊರ್ಲೈಸಿರದ ಲೇಸಿಗೆ ನನಾತ್ ಐಸಿರಣ ದಿಂಜಾಯನ್ ಅನ್ಸುತ್ತಿನ ತಂಡ ಈ ವೇದಿಕೆಡುಂಡು ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಮೆಕಲು ಕೊರ್ನಂಚಿತ್ತಿನ ಪ್ರದರ್ಶನ ಎಂಚಾತನ ಪಣದು ನಿಕುಲ್ ಮಾತೇರ್ಲ ಕೈತಾಡಿ ಪಣಡಾಪುಂಡು ರೆಡಿ 1 2 3 ಎಂಚಾತನ ಓಕೆ ಆಯ್ತಾ ಒಟ್ಟಿಗೆ ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ದ ಒಂಜಿ ಸ್ಪೆಷಲ್ ಟ್ಯಾಲೆಂಟ್ ಅಕ್ಷತ್ ಅಚ್ಚು ಬ್ಲಾಕ್ ಟೈಗರ್ ಒಂಚೂರು ರೀಡಬಲಿ ಓಕೆ ಮೆರ್ನ ಬಗ್ಗೆ ಮನಡು ಕಂಟಿನ್ಯೂಸ್ ಆದ 7 ವರ್ಷದಿಂಚ ಕಪ್ಪು ಪಿಲಿಟ್ ಪ್ರೈಸ್ ಹಾಕೊಂದಿಪ್ಪುನ ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ದ ಒಂಜಿ ಸ್ಪೆಷಲ್ ಟ್ಯಾಲೆಂಟ್ ಅಕ್ಷತ್ ಅಚ್ಚು ಗೊಂಜಿ ನಮ್ಮ ತುಳುನಾಡದ ಮಾತ ಬೆನ್ನಿರ್ನ ಒಂಜಿ ಮಲ್ಲ ತಾಟಿದ ಮೂಲಕ ಎಂಗುಲು ಈ ಮಲ್ಲ ವೇದಿಕೆಡ್ ಕುಡ್ಲ ಪಿಲಿ ಪರ್ಬ ಸೀಸನ್ ಮೂಜಿ ಈ ಒಂಜಿ ವೇದಿಕೆಡ್ ಅಂಡ್ ಹೋಲ್ ಟೀಮ್ ಎಂಗುಲು ಧನ್ಯವಾದ ಪನದುಲ್ಲ ಅಂಡ್ ಕಾರ್ಯಕ್ರಮದ ದುಂಬುಗು ನಿತೇಶ್ ಶೆಟ್ಟಿ ಅಕ್ಕರ್ ಅಂದ್ ನನ್ನದು ಮುಗು ನಮ್ಮ ಮಲ್ಲ ಬೆನ್ನೇರ್ಪುರ ಜೊತೆ ಒಂದು ಲೇರು ವಿಶೇಷವಾದ ಪಿಲಿಪರ್ಬ ಎಸಳು ಮೂಜಿ ಇಂದು ಪನ್ನಗ ಮಸ್ತ್ ಜನ ಗಣ್ಯರು ನಮ್ಮೊಟ್ಟಿಗೆ ಇದಮುಟ್ಟ ಜೊತೆ ಆತೇರೆ ಅಂಚೆನೆ ಸಿನಿಮಾ ರಂಗೋಡು ಮೆನ್ಕೊಂದುಪ್ಪ ನಂಚಿತ್ತಿನ ಮೆನ್ಕು ಬಳ್ಳಿಲ್ಲ ಜೊತೆ ಆತೇರೆ ಅಂಚಾದ್ ನನ್ನದುಂಬುಗು ಇನಿತ ದಿನ ನಮ್ಮ ತುಳುನಾಡದ ಪುದರ್ನು ಸಿನಿಮಾ ಕ್ಷೇತ್ರಡು ದಿಗ್ದಿಗಂತೋಡು ಮೆನ್ಕಾಯ ನಂಚಿತ್ತಿನ ಬಾರಿ ಮಲ್ಲ ಒಂಜಿ ಪುದರ್ ತುಳುನಾಡಿಗೆ ಪೆರ್ಮೆಕಂತ ನಂಚಿತ್ತಿನ ಪುದರ್ ಅಂಚೆನೆ ಆ ಪುದರ್ಗಿಲ ಈ ಪಿಲಿಪರ್ಬಗ್ಲ ಬಾರಿ ಒಂಜಿ ಅವಿನಾಭಾವ ನಂಚತ್ತಿನ ಸಂಬಂಧ ಉಂಡು ಅಂಚಾದ್ ಆರು ಒಂತ ಪಡ್ತು ನಮ್ಮ ವೇದಿಕೆ ಬರ್ರೆ ಉಲ್ಲೇರು ಅವೆಡ್ದು ದುಂಬು ನಮ್ಮ ಮೆಕಲು ಕೊರ್ನಂಚಿತ್ತಿನ ಪ್ರದರ್ಶನ ಎಂಚಾತಂಡು ತೀರ್ಪುಗಾರರಿಗೆ ಖುಷಿ ಆತಂಡ ಅಂಚನೆ ತೀರ್ಪುಗಾರನ ಪ್ರತಿಕ್ರಿಯೆ ದಾದ ಅಂದು ಕೇರ್ನಂಚಿತ್ತಿನ ಪಡ್ತು ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಕೊರ್ನಂಚಿತ್ತಿನ ಈ ತೂಪರಿಕೆ ಈ ಪಿಲಿ ಗೊಬ್ಬುದ ಪ್ರದರ್ಶನ ತುಯಿನಂಚಿತ್ತಿನ ನಮ್ಮ ಕದ್ರಿ ಕಂಬಳಗೊತ್ತು ನವನೀತ ಶೆಟ್ರೆ ಈರ್ ದಾದ ಬನ್ಪರ್ ಯಾನೆ ಪಂಡಿ ಲೆಕ್ಕನೆ ವೇದವ್ಯಾಸ ಕಾಮತ್ತೇರ್ನ ಒಂದು ಆಜಿನೇ ಟೀಮ್ ಒಂದು ಈ ಟೀಮ್ದ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಕೋಡಿಕಲ್ನತ್ತ ನಿರ್ದೇಶಕರು ತಂಡದ ಮುಖ್ಯಸ್ಥರು ದಯಮಲ್ತ ವೇದಿಕೆ ಬೆಲೆ ಐಟೆ ಅವಲೇ ಉಳ್ಳಾರ ಸೊ ತಂಡದ ಮುಖ್ಯಸ್ಥರು ಅರಗೊಂಚೂರು ಹುಷಾರಿಜ್ಜೆ ಅರ್ನ ಬದಲ್ ಮೂಲು ಆಕಾಶ್ ಉಲ್ಲೇರ್ ಎಸ್ ಕೋಡಿಕಲ್ದ ತಂಡ ಈ ತಂಡಡೆ ಇತ್ತೆ ಚೇತನ್ ಬ್ಲಾಕ್ ಟೈಗರ್ನ ಪರಿಚಯ ಮಲ್ತೇರು ಅಂಡ ಸೇರ್ದಿನ ಪ್ರೇಕ್ಷಕರನ ಗಮನಗೆ ಎಂಕುಲು ಕೊರ್ಪಿನ ತೀರ್ಪು ಒಂದು ಒಂಜಿ ಕಲಾವಿದೆ ದುಂಬು ಏತ್ ಬಹುಮಾನ ದೆತೊಂದೆ ಆ ತಂಡಲು ಏತ್ ಕಡೆಕ್ಟ್ ಬಹುಮಾನ ಹಾಕದಂಡು ಒಂದೇನು ಓವೆಲ್ಲ ಲೆಕ್ಕಾಗಿದೆ ತೊಂಜ ಇನಿ ಎಂಚಾಂಡ್ ಇನಿ ಈ ವೇದಿಕೆಡ್ ಆಕೆಲ್ನ ಪ್ರಸ್ತುತಿ ಎಂಚ ಅವೇನು ತೂದು ತೂಂಕುದು ತೀರ್ಮಾನ ಕೊರ್ಪ ಆಂಡ ಇತ್ತೆ ಬತ್ತಿನ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ತಂಡ ನಿಕುಲು ಮೆರವಣಿಗೆಡ್ ಬನ್ನಗ ಈ ತಂಡಡ್ ಪ್ರಧಾನವಾದ ತೋಜೊಂದಿತ್ತೀನಿ ಬ್ಲ್ಯಾಕ್ ಟೈಗರ್ ಲಟ್ಟೆಡಿತ್ತೀನಿ ಬ್ಲ್ಯಾಕ್ ಟೈಗರ್ ಆ ಬ್ಲ್ಯಾಕ್ ಟೈಗರ್ನ ತುಂಬೊಂದಿತ್ತೀನಿ ಪಟ್ಟೆ ಪಿಲಿಕುಲು ಈ ಬ್ಲ್ಯಾಕ್ ಟೈಗರ್ ಒಂಜಿ ಸವ್ಯಸಾಚಿ ಕಲಾವಿದೆ ಪಂಡದು ಈ ವೇದಿಕೆಡ್ ಇನಿ ತೋಜಾದು ಕೊಡ್ತೇರು ಅರ್ನ ಕಸರತ್ತು ಹೆಜ್ಜೆಗಾರಿಕೆ ಪಲ್ಟಿ ಜಂಡೆ ಬೀಜುನ ಪೊರ್ಲು ಐತ ಒಟ್ಟಿಗೆ ಮರಕಾರು ಕಟ್ಟದು ನಲ್ತದು ಬಜಿ ನಲಿಕೆ ಮಾತ್ರ ತೈಟ್ ಪಲ್ಟಿ ಹಾಕಿ ನಂಚಿನ ಅದ್ಭುತವಾಗಿನ ಸಾಹಸ ಸ್ಪ್ರಿಂಗ್ ಬಾಡಿಯ ರಬ್ಬರ್ ಬಾಡಿ ಅಂದು ಗೊತ್ತುಜ್ಜಿ ಅಂತೂ ವೇದಿಕೆನೆ ಪೊಡಿರಟ್ಟಾಯಿ ನಂಚಿನ ಒಂಜಿ ಕಲಾವಿದೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಈ ತಂಡಡ್ ಮುಡ್ದು ಬೈದೇರು ಈ ತಂಡದ ಒಂಜಿ ಕೊರತೆ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಮರಿ ಹುಲಿ ಇಂದು ಬೋಡು ಕಿನ್ನಿ ಪಿಲಿ ಏರ್ ನೆಟ್ಟೆ ಉಂಡ ಕಿನ್ನಿ ಪಿಲಿ ಒಂತೆ ದುಂಬಲೆಣ್ಣ ಕಿನ್ನಿ ಪಿಲಿ ಒಂತೆ ಮಲ್ಲ ದೋಜುಂಡು ದಯಪಂಡ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಬೊಕ್ಕೊಂಜಿ ಕಿನ್ನಿ ಪಿಲಿ ಉಪ್ಪೋಡು ಮಲ್ಲೆಜ್ಜಿ ಪರ್ಬದ ಪಿಲಿಕ್ಕೆ ಒಂಜಿ ವಿಶೇಷ ರಂಗುಂಡು ಎಂಕಲ್ ಎಕಡೆ ಪಾತ್ರ ಹೊಂದಿತ್ತ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಈ ಟೈಗರ್ದ ಕಲ್ಲರ್ ದಾನೆ ಇಂಚ ಅಂದ್ ಅವು ಪರ್ಬದ ಪಿಲಿಯಾದ ಜಪ್ಪುನಾಗ ಗೊತ್ತಾಂಡವು
ಪರ್ಬದ ಪಿಲಿಯಾದ ಪ್ರತ್ಯೇಕವಾದ ತೋಜೋಡು ಪಂಪಿನ ಕಾರಣಗೆ ಆ ರಂಗ ಪಾಡ್ದುಪ್ಪರ್ಲೆ ಯಾವು ಅಂಡ ಆ ಪರ್ಬದ ಪಿಲಿತ ಮಾತೆರೆಗ್ಲ ಖುಷಿ ಆಪುನಂಚಿನ ಒಂಜಿ ಅಂಶವು ಒಂದು ಕೇಂಡ ಫಿನಿಶಿಂಗ್ ಏಪಲ್ ಎಡ್ಡೆ ಬೋರ್ಡು ಏಪಲ ತಾಟಿ ಬೊಟ್ಟುನ ಏಪ ಅಂದಕ್ಕೆ ಅನ್ನಾಗ ಆ ಮುಕ್ತಾಯದ ಹಂತಗೆ ಇತ್ತೆ ಯಕ್ಷಗಾನಡ್ಲಂಚನೆ ಎಂಕುಲು ಹೆಜ್ಜೆಗಾರಿಕೆ ಪಾಡ್ದು ಆ ಮುಕ್ತಾಯ ಎಂಚ ಮಲ್ಪುವೇರು ಐತ ಮಿತ್ತು ಆ ಕಲಾವಿದನ ಚಾತುರ್ಪು ಗೊತ್ತಾಪುಂಡು ಈರು ಇರ್ನ ಅವಧಿ ಮುಗಿನಾಗ ಪಲ್ಟಿ ಹಾಕದೆ ಅವು ಲ್ಯಾಂಡ್ ಆನಗಲ ಇರ್ನ ಸಮಯ ಬೊಕ್ಕ ತಾಸೆದಕಲು ಆ ಪೂರ್ತಿಗೆ ಉಂತಾದೇರು ಪೊರ್ಲಾಪು ಸೊಲ್ಮೇಲು ಕದ್ರಿ ನವನೀತ ಶೆಟ್ರಿಗೆ ಅಂಚನೆ ನನದುಂಬಗು ಆಡ ಒಂಜಿ ಪರ್ಬದ ಪಿಲಿ ಅಣ್ಣ ಇರ್ನ ರಂಗಪೂರ ಪೊರ್ಲಾತ್ ನಾಡಿ ನಲ್ಪುನಾಗ ಇರ್ನ ಕೂಜಲಡ್ ಇರ್ನ ಕಣ್ಣು ತೋಜೊಂದಿತ್ತಿಜಿ ಮೋನೆ ತೋಜೊಂದಿತ್ತಿಜಿ ಈರ್ ಬಾಯಂಗಾದ ನಲ್ತೊಂದಿತ್ತಾರೆ ಈ ಪಿಲಿ ನಲಿಕೆ ಅಂದ ಪಂಡ ದೇಹದ ಪ್ರತಿಯೊಂಜಿ ಭಾಗದ ಅವಯವಗ್ಲ ಆ ನಲಿಕೆಗಿಡ ಕಾರ್ಗೆ ಉಂಡು ಕೈಕುಂಡು ಮಂಡೆಗುಂಡು ಬಾಯಿ ಬಂದ ಎಲ್ಲ ಉಂಡು ಕೈಕ್ಲ ಉಂಡು ಯಾಕಡೆ ಪೇಜಾವರ ಮಾಸ್ಟರ್ ಪಂಡೇರು ಕೈ ದೀಪಿನ ಪೊರ್ಲು ಒಂದು ಈ ಪಿಲಿತ ಕೈಕ್ ಪಂಜ ಅಂದ್ ಬನ್ಪಿನಿ ಪಿಲಿ ಪೆಟ್ಟು ಪಾಡ್ನು ಐತ ಕೂಲಿ ಎತ್ತಿ ಗಟ್ಟಿಯ ಐತ ಕೈತ ಪೆಟ್ಟಲ ಆತೆ ಬಲ ಕುಲಿತ ಪೆಟ್ಟು ಪಿಲಿತ ಪಂಜದ ಪೆಟ್ಟು ಆ ಪಿಲಿತ ಉಗುರುನು ಉಪಯೋಗ ಮಲ್ತದೆ ಹಿಂದೂ ಹೃದಯ ಸಾಮ್ರಾಟ ಪನ್ಪಿನಂಚಿನ ಬಿರುದು ಪಡೆಯಿನ ಒಂಜಿ ಮಹಾ ವ್ಯಕ್ತಿಯರಿಂದ ಕೇಂಡ ಅವು ಛತ್ರಪತಿ ಶಿವಾಜಿ ಮಹಾರಾಜರು ಒಂದುವೇ ಜಾಗೆಡ್ ಹಿಂದೂ ಯುವ ಸೇನೆದ ಗಣೇಶೋತ್ಸವನಾಗ ಈ ಮಂಟಪಗೆ ಶಿವಾಜಿ ಮಂಟಪ ಪಂಡದು ಪುದರ್ ಆ ಶಿವಾಜಿ ಅರ್ನ ಕೈಟ್ ವ್ಯಾಘ್ರನ ಕಾಂದಿತ್ತೇನೆ ಪಂಡ ಆ ಪಿಲಿತ ಉಗುರು ಅವೇನು ಕೈತ ತಟ್ಟಡು ದಿ ಒಂದು ಅಫ್ಜಲ್ ಖಾನ್ ಪನ್ಪಿನಂಚಿನ ಒಂಜಿ ಪಗೆಮಾನಿನ ವಾ ನಮ್ನೆಡ್ ಕೆರ್ತೆ ಪನ್ಪಿನ ಒಂಜಿ ಇತಿಹಾಸ ಅಂಚಿನ ಆ ಪಿಲಿ ಉಗುರುನು ಉಪಯೋಗ ಮಲ್ದಿನ ಶಿವಾಜಿ ಮಹಾರಾಜರನ್ನ ನೆಂಪುನು ದೀವೊಂದು ನಡಪಾವನಂಚಿನ ಇಂಚಿನ ಕಾರ್ಯಕ್ರಮಲೆಡೆ ಆ ಪಿಲಿ ಐತ ಬಣ್ಣ ಆ ಪಿಲಿತ ಕೈತ ಪಜ್ಜೆ ಐಕಲ ವಿಶೇಷವಾಯಿನ ಮಹತ್ವ ಉಂಡು ಒಂದು ಈ ಸಂದರ್ಭಡ್ ಒಂಜಿ ನೆನಪು ಅಂತೊಂದುಲ್ಲ ಸೋಲ್ಮೇಲಣ್ಣ ಸೊಲ್ಮೇಲು ಕದ್ರಿ ನವನೀತ್ ಶೆಟ್ರಿಗೆ ನಡದುಂಬಗು ವೆಂಕಟೇಶ್ ಭಟ್ ಪಾವಂಜೆ ತೀರ್ಪುಗಾರಿಕೆದ ಗೌರವ ಪೀಠ ಉಪನಂಚಿತ್ತಿನ ನನ್ನೋರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಪಾವಂಜೆ ಈರ್ನ ಅಭಿಪ್ರಾಯ. ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತುಳುನಾಡು ನಮ್ಮ ಸಂಪ್ರದಾಯ ಪ್ರಕಾರ ಪಿಲಿವೇಷ ಎಂಚಪ್ಪಡು ಪಂಡದು ನಿಗಲು ಬಾರಿ ಪೊರ್ಲುಡು ಮೆರವಣಿಗೆ ಬತ್ತದು ಬಾರಿ ಪೊರ್ಲುಡು ನಲ್ತದ್ದು ತೋಜಾಯರು ಖುಷಿ ಆಪುಂಡು ಅಂಚನೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜು ಜನ ಒಟ್ಟು ಸೇರಿದು ನಲ್ಪುನ ಪೌಲ ಕುಣಿತ ಬಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ತು ಕೊಡ್ತಾರೆ ಬಾರಿ ಶೋಕ ಆತುಂಡು ಅಂಚನೆ ತಾಸದಾಕಲು ಡೋಲ್ದ ಪೆಟ್ಟು ಕ್ಲಾರ್ನೆಟ್ ಎಡೆಡ್ಡ ಪದಕುಲೆನ್ನು ಉಡ್ತದ್ದು ಹಿಮ್ಮೇಳದಾಕಲು ಬಾರಿ ಪೊರ್ಲುಡು ಮುಕ್ಲೆಗೆ ಒಂಜಿ ಸಪೋರ್ಟ್ ಮಲ್ತದ್ದು ಬಾರಿ ಪೊರ್ಲುಡು ಹೆಜ್ಜೆಕಾರಿಗೆ ಎಂದಿವರೆ ಬಾರಿ ಪೊರ್ಲು ಮಲ್ತು ಕೊಡ್ತಾರೆ. ನನ್ನ ಮಿತ್ರರು ಬಂಡ್ಲೆಕ್ಕನೆ ಈ ತಂಡದ ಒಂಜಿ ವಿಶೇಷತೆದಾದ ಬಣ್ಣದಂಡ ಬ್ಲ್ಯಾಕ್ ಟೈಗರ್. ಆ ಬ್ಲ್ಯಾಕ್ ಟೈಗರ್ ಬನ್ನಗನೆ ಗೊತ್ತಾಪುಂಡು ತುಂಬೊಂದು ಬನ್ನಗನೆ ಒಂದೊಂದು ದಾದನ ವಿಶೇಷ ಉಂಡು ಬಣ್ಣದ ಆ ವಿಶೇಷನ ಪೂರ ತೋಜಾಯರು ಮರಕಾರ್ಡ್ ನಡಪನ ಬಾರಿ ಮಲ್ಲ ವಿಷಯ ಮರಕಾರ್ಡ್ ಪಲ್ಟಿ ಬಾಡುನ ಐಡ್ದು ಮಲ್ಲ ವಿಷಯ ಆ ಮರಕಾರ್ಡ್ ಪಲ್ಟಿ ಬಾಡ್ದು ಆ ಸ್ಟೆಪ್ಪುಡು ಆ ಜೆಟ್ಟಿ ಆ ಪೌಲಡೆ ಉಂತುಣ ಐಡ್ದಲ ಮಲ್ಲ ವಿಷಯ ಅವೇನು ಪೂರ ಮಲ್ತು ತೋಜಾದರು 7 ವರ್ಷ ಬಹುಮಾನ ಕೊಡ್ತೀನಿ ಅಂದು ನನ್ನ ದುಂಬುಗಳ ಅಂಚನೆ ಬರಡೊಂದು ಕೇಳೋಣ. ಸೊಲ್ಮೇಲು ವೆಂಕಟೇಶ್ ಭಟ್ ಪಾವಂಜೆ ಆಯ್ತಾ ಒಟ್ಟಿಗೆ ಒಂಜಿ ಸ್ಪೆಷಲ್ ಅನೌನ್ಸ್ಮೆಂಟ್ ಈ ಬಾಲ್ಯದ ಪೊಪ್ಪ ಅಮ್ಮ ಮಿಸ್ ಆತೇರು ಆ ಬಾಲ್ಯ ಬುಲ್ತೊಂದುಂಡು ಸೊ ದಯಮಲ್ತದ ಈ ಬಾಲ್ಯದ ಪೊಪ್ಪ ಅಮ್ಮ ಒಲ್ಪ ಎತ್ತಂಡಲ ಹೊರ ವೇದಿಕೆ ದಲ್ಪ ಬೋರ್ಡ್ ಪಂದ್ಯ ರಿಕ್ವೆಸ್ಟ್ ಮಲ್ತೊಂದಲೆ ಸೊ ದಯಮಲ್ತದ ಒಲ್ಪ ಇತ್ತಂಡಲ ಒಂಜಿ ಸರ್ತಿ ಆಗಲು ವೇದಿಕೆ ದಲ್ಪ ಬರೋಡು ದಯಪಂಡ ಬಾಲ್ಯ ಬುಲ್ತೊಂದುಂಡು ಸೊ ದಯಮಲ್ತದ ಈ ಬಾಲ್ಯದ ಇಲ್ಲದಕ್ಕಲು ಪೊಪ್ಪ ಅಮ್ಮ ಏರ್ ಬತ್ತಿತ್ತಂಡಲ ಸೊ ದಯಮಲ್ತದ ಮುಲ್ಪ ವೇದಿಕೆ ದಲ್ಪ ಬೋರ್ಡ್ ಪಂದ್ಯ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ. ಸೊಲ್ಮೇಲು ನನ್ನದುಂಬಗು ಕೆ ಪೈಜಾವರ್ ಸೊಲ್ಮೇಲು ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ಕೊರ್ನಂಚಿತ್ತಿನ ಒಂಜಿ ಅದ್ಭುತವಾದ ಅಂಚಿತ್ತಿನ ಪ್ರದರ್ಶನ ಈ ಪ್ರದರ್ಶನಕ್ಕೆ ತೀರ್ಪುಗಾರನ ಒಂಜಿ ಅಭಿಪ್ರಾಯ ನಮ್ಮ ಮಾತೇರ್ಲ ಕೇಂಡ ಅಂಚಾದ
ನನ್ನದೊಂಬುಗು ಈ ತಂಡಗೆ ನಮ್ಮ ಗೌರವನ ಸಂದಾಯಿತ ಮಲ್ಪನ ಚಿತ್ತಿನ ಪಡ್ತು ಚೇತನ್ ಶೆಟ್ರೆ ನಮ್ಮೊಟ್ಟಿಗೆ ನಮ್ಮ ಗಣ್ಯರನ್ನು ಈ ವೇದಿಕೆಗೆ ಲೆಪ್ಪನ ಚಿತ್ತಿನ ಪಡ್ತು ಅಂಚಾದ ಸುರುಕಾದ ಇನಿತ ದಿನ ನಮ್ಮ ಪಿಲಿಪರ್ಬ 2024 ಈ ಪರ್ಬದ ಗೌಜಿ ಗದ್ದಲಗ ನನಾತ್ ಐಸಿರನ್ ನನಾತ್ ಶಕ್ತಿನ ನನಾತ್ ಎನರ್ಜಿನ ಜಿಂಜಾವರ ನಮ್ಮೊಟ್ಟಿಗೆ ಜೊತೆ ಆತೇನ ಅಂಚೆತ್ತಿನ ಒಂಜಿ ಬಾರಿ ಮಲ್ಲ ಬಿನ್ನೇರ್ ಏರಂದು ಕೇಂಡ ಮೇರೆ ನಮ್ಮ ತುಳುನಾಡದ ಪುದರ್ನ ಬಾರಿ ಎತ್ತರಗ ಕೊಂತು ನಂಚಿತ್ತಿನ ವ್ಯಕ್ತಿ ಒಂಜರ್ತಡ್ ಇನಿತ ದಿನ ನಗ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಅಂದು ಪಂಡಲ ಮಲ್ಲ ಪಾತೆರತ್ ಪಿಲಿನಲಿಕೆ ಪಿಲಿ ಗೊಬ್ಬು ಅಂಚನೆ ಪಿಲಿ ಪಜ್ಜೆ ನೆಕ್ಕಲ ನಮ್ಮ ವೇದಿಕೆ ಬರ್ಪನ ರೆಗ್ಲ ಬಾರಿ ಅಭಿನಾಭಾವ ನಂಚಿತ್ತಿನ ಸಂಬಂಧ ಉಂಡು ಅವು ಬೇತೇರ್ಲತ್ ನಮ್ಮ ನಿಕಲ ಮಾತೇರ್ನಲ್ಲ ಮೋಕೆದ ಸನ್ಮಾನ್ಯ ರಾಜ್ ಬಿ ಶೆಟ್ರ್ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ನಿಕಲ ಮಾತೇರ್ನಲ್ಲ ಜೋರ ನಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ರಾಜಣ್ಣನ ಈ ವೇದಿಕೆಗೆ ಆತ್ಮೀಯವಾದ ಎದುಕೊಂದೊಂದುಲ್ಲೆ ಗಿರಿಧರ್ ಶೆಟ್ರರನ್ನು ವೇದಿಕೆಗೆ ಲೆತೊಂದ್ ಬರಡು ಬಂದು ವಿನಂತಿ ಮಾಡ್ತಂದುಲ್ಲೆ ತುಳುನಾಡದ ಮಾತ ಬಿನ್ನೆರ್ನ ಮೋಕೆ ಒಂತೆ ತಾಟಿದ ಮೂಲಕ ಬತ್ತನ ಬಾರಿ ಪೊರ್ಲಾಪುಡು ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ಅಂಡ ಇನಿ ಆರು ಕಾಲಿ ತುಳುನಾಡಿಗೆ ಸೀಮಿತ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಪೋ ಅತನ ಟರ್ಬೋ ಪನ್ಪಿನಂಚಿನ ಫಿಲ್ಮದ ಮೂಲಕ ಮಲಯಾಳಂ ಸಿನಿಮಾ ಒಂಥರ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಆದ ಕಾಲಿ ನಟೆಯತ್ ಅತ್ಯುತ್ತಮ ನಿರ್ದೇಶಕ್ಕೆ ಸಂಭಾಷಣೆಗಾರೆ ಆದಿಪುನ ನಮ್ಮ ತುಳುನಾಡದ ಪೆರ್ಮೆದ ರಾಜ್ ಬಿ ಶೆಟ್ರಿ ಆರು ಕಾಲಿ ನಟೆಯತ್ ನಮ್ಮ ತುಳುನಾಡು ಮಸ್ತ್ ಜನ ಹೀರೋ ನಕಲುಲ್ಲೇರು ಅಂಡ್ 8 ಜನ ಹೀರೋ ನಕ್ಲೆಟ್ಲ ಬಾರಿ ಪೊರ್ಲುಡು ಪಿಲಿ ನಲಿಪುನ ಹೀರೋ ಏರ್ ಕೆಂಡ ಅವು ರಾಜ್ ಶೆಟ್ರ್ ಅಂದ್ರೆ ನಮ್ಮ ಮಾತಿರ್ಲ ಬಾರಿ ಪೆರ್ಮೇಡ್ ಬನಲೆ ಅಂಚಾದ ನಮ್ಮ ಕುಡ್ಲದ ಪಿಲಿ ಪರ್ಬ 2024 ಮೂಜನೇ ವರ್ಷದ ಈ ಒಂಜಿ ಮಲ್ಲ ಚಾವಡಿಗೆ ಬರಂದಿಪ್ಪನ ನಮ್ಮ ಮೋಕೆದ ರಾಜ್ ಬಿ ಶೆಟ್ರಿಗೆ ನಮ್ಮ ತುಳುನಾಡದ ಮಾತ ಬಿನ್ನೆರ್ನ ಮಲ್ಲ ತಾಟಿದ ಸ್ವಾಗತ ಕೊಡ್ದು ಲೇಸದ ಚಾವಡಿಗೆ ಮೋಕೆಡೆತ್ಕೊಂಡಲ್ಲ ಹಲೋ ನೆಕ್ಸ್ಟ್ ಅಂಚೇನೆ ನಮ್ಮೊಟ್ಟಿಗೆ ಅಗ್ರಜ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ದ ಮಾಲಕರಾದೊಪ್ಪನ ಚಿತ್ತಿನ ಸಂದೇಶ್ ಕುಮಾರ್ ಶೆಟ್ರೋಲೇರ್ ದೈದಿದಾರ್ ವೇದಿಕೆ ಬರಡು ಬಂದ ವಿನಂತಿ ಮಾಡ್ತಂದಲ್ಲ ಅಗ್ರಜ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕರು ಸಂದೇಶ್ ಕುಮಾರ್ ಶೆಟ್ರ್ ಅಂಚೆನೆ ಟಿ ವಾಸುದೇವ್ ಕಾಮಸ್ ಅಧ್ಯಕ್ಷರು ಕೇಂದ್ರ ಸಮೂಹ ಶಿಕ್ಷಣ ಸಂಸ್ಥೆ ಅರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚೆನೆ ವಾಮನ್ ಶೆಣೈ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಹಿರಿಯ ಮುಖಂಡರು ವೇದಿಕೆ ಬರಡು ಅಂಚನೆ ಜುಗುಲ್ ಕನ್ಸ್ಟ್ರಕ್ಷನ್ ದ ಮಾಲಕೇರ್ಲ ಅಂದ್ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಮಾತಗಣ್ಯರೆಲ್ಲ ಆತ್ಮೀಯವಾದ ವೇದಿಕೆ ಗಿರಿಧರ್ ಶೆಟ್ರ್ ಲೆತ್ತೊಂದು ಬರಡು ಗೌರವಾಧ್ಯಕ್ಷರು ಗಿರಿಧರ್ ಅಣ್ಣೆ ಮಾತೇರಣ್ಣ ವೇದಿಕೆ ಲೆತ್ತೊಂದು ಬರಡು ಬಂದು ಕೇನೊಂದಲ್ಲ ವೇದಣ್ಣ ಸನ್ಮಾನ್ಯ ಮಂಗಳೂರು ಪೊಲೀಸ್ ಕಮಿಷನರ್ ವ್ಯಾಪ್ತಿತ ಸಿಸಿಬಿ ಎಸಿಬಿ ನಂಚಿನ ಮನೋಜ್ ಕುಮಾರ್ ಅವರು ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು. ವೇದಿಕೆಗೆ ಮನೋಜ್ ಕುಮಾರ್ ಅವರು, ಅದೇ ರೀತಿ ಲೋಕಾಯುಕ್ತ ಡಿವೈಎಸ್ಪಿ ಆದಂತ ಡಾಕ್ಟರ್ ಗಾನಾ ಅವರು ಕೂಡ ದಯವಿಟ್ಟು ಆ ಒಂದು ವೇದಿಕೆಗೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತೇನೆ. ಹೋಗಿ ಅಲ್ಲಿ ಹೋಗಿ ಬನ್ನಿ, ಅಲ್ಲಿ ಹೋಗಿ. ಈ ಒಂಜಿ ಸಂದರ್ಭಡು ಈ ಕಾರ್ಯಕ್ರಮದ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಜುಗುಲ್ ಕನ್ಸ್ಟ್ರಕ್ಷನ್ ದ ಮಾಲಕರು, ಗೌರವಾನ್ವಿತ ಜುಗುಲೇರುಲ್ಲೇರು ಅರೆಗ ಯಾನ ನಮ್ಮ ಪೂರ ಜನಕನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ಈ ಒಂಜಿ ವೇದಿಕೆಡು ವೈಶ್ಯ ಸಮಾಜದ ಮುಖಂಡರು ಗೌರವಾನ್ವಿತ ಶ್ರೀನಿವಾಸ್ ಪಿ ಶೇಟ್ ಆರ್ಲಾ ಉಪಸ್ಥಿತರು ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವಮಾನ ರತ್ ಈ ಒಂಜಿ ಕಾರ್ಯಕ್ರಮದ ನಮ್ಮ ನಾಯಕರಾಯನಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಆರು ಉಪಸ್ಥಿತರು ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ. ಅವಮಾನ ರತ್ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಉಪಾಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ಲಾ ಒಂಜಿ ಉಪಸ್ಥಿತರು ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ. ಅವಮಾನ ರತ್ ಈ ವೇದಿಕೆಡು ಉಪಸ್ಥಿತಪಡಿಸಿನ ನಮ್ಮ ಆತ್ಮೀಯರು ಪ್ರಮುಖರಾಯ ಒಂಜಿ ನಿರ್ದೇಶನಡು ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಮೇರ್ನ ಸಾರಥ್ಯ ನಡ್ತೊಂದಿಪ್ಪುನ ಮೂಜನೇ ವರ್ಷದ ಕುಡ್ಲದ ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ಚಾವಡಿಡು ಪರ್ಫಾರ್ಮೆನ್ಸ್ ಕೊರ್ನ ಟೀಮು ದಕ್ಲೆಗೆ ಧನ್ಯವಾದ.